ಹಾಯ್ ಹಲೋ ಮಾತೆ ನಮಸ್ಕಾರ ನಾನು TRITHESH ಪೂಜಾರಿ 10 ದಿನದ ಬೊಕ್ಕ ವ್ಲಾಗ್ ಬೈದೀನಿ ಗೊತ್ತಂಡೆ ಕೋಡ ಒಂಜಿ ವ್ಲಾಗ್ ಬೈದೀನಿ ನಾನು ಕಂಟಿನ್ಯೂಸ್ ವ್ಲಾಗ್ ಬರ್ಪುಂಡು ಹೊರಗೆ ದಾದ ನಂಗೆ ಗ್ಯಾಪ್ ಹಾಕೊಂಡು ಗೊತ್ತಂಡೆ ಯಾಪಂಡವು ಬರ್ಸ ಪೂರ ಇತ್ತೀನಿ ಕಂಟಿನ್ಯೂಸ್ ಸೈಡ್ ಬೊಕ್ಕ ಬರ್ಸ ಉಂತುಂಡು ಬೊಕ್ಕ ಕಂಡಾಗಿ ಪೂರ ಪೋತಿಚ್ಚ ಒಂಚೂರು ಬೇರೆ ಇಟ್ಲಿತ್ತೆ ಹಂಚ ಹೆಂಗೆ ವ್ಲಾಗ್ ಮಲ್ಪರ ಹತ್ತಿಚ್ಚಿ ಬೊಕ್ಕ ಇತ್ತ ನಟ ಮಧ್ಯಾಹ್ನ ತೋಜನಿಗ್ಲಿಗೆ ಕಮ್ಮಿಡ್ಲ 4 ದಿನ ಆಂಡ್ ಬರ್ಸ ಬರಂದೆ ಇತ್ತ ನಮ್ಮ ಪಾಂಡ್ ಇರುತ್ತೆ ಟರ್ಟಲ್ ಪಾಂಡ್ ಐಕ್ಯಾನ್ ಎಂಸಿಲ್ ಪಾಡ್ದಿತ್ತೆ ಅದೇ ಎಂಸಿಲ್ ಪಾಡ್ದಿನ ತೋಜನತಿ ಒಂಜಿ ಮಲ್ಲ ಹೋಲ್ ಇತ್ತೆ ಮೂಲು ಅದಕ್ಕೆ ಒಂಜಿ ಎಂಸಿಲ್ ಪಾಡ್ದಿತ್ತೆ ఒక ಬೇತ ಓಲ ಡ್ಯಾಮೇಜಸ್ ಇಜ್ಜಿ ಅವು ಒಂಜಿ ನಮಗೆ ಎಡ್ಡೆ ಲಾಭ ಕೊಡ್ತೀನಿ ಗೊತ್ತಂಡೆ ನಮ್ಮ ಈ ಫ್ರಿಡ್ಜ್ ಓಲ ಡ್ಯಾಮೇಜ್ ಅನ್ಪುಣ ಸುದ್ದಿ ಇಜ್ಜಿ ఒక ನಮಗೆ ಈತೆ ನೀರು ಓಡಿತೀನಿ ಜಾಸ್ತಿ ನೀರು ಬೋಡ್ಚಿ ಗೊತ್ತಂಡೆ ಅದಕ್ಕೋಸ್ಕರ ಮಸ್ತ್ ಡ್ಯಾಮೇಜ್ ಮಿತ್ತಿಡ್ಲ ಇಜ್ಜಿ ತಿರ್ತಿರ್ಲ ಇಜ್ಜಿ ಗೊತ್ತಂಡೆ ಅಂಚ ನಮಗೆ ಒಂಚೂರು ಪ್ರಾಫಿಟ್ ಅಂಡೆ ನಮ್ಮ ಒಂದು ಆಮ್ಯಾಗ ಬೇಸ್ ಏರಿಯಾ ಮುಲ್ಪ ಕಲ್ಲು ಪೂರ ದಿಯರು ಗೊತ್ತಂಡೆ ಈತ ನೀರು ಬರ್ಪುಂಡು ఒక ನೆತ್ತ ಮಿತ್ ಕಲ್ಲಡ್ ಪೂರ ನಮ್ಮ ಆಮ್ಯಾಗ ಫುಲ್ ಗೊತ್ತಾನೆ ಬಾಸ್ಕಿಂಗ್ ಮನ್ಪೇರೆ ಅದಕ್ಕೋಸ್ಕರ ಅಂದಿತ್ತೆ ಉಂಡೆರದೀತೆ ಅವು ಒಂಜಿ ದಿನ ಹೆಮ್ಸಿಲ್ ಉಣ್ಗಡಂದು ಹಿಡ್ದು ಬೊಕ್ಕ ನಮ್ಮ ನೀರು ಪಾಡ್ದು ಪಿರೊಂಜಿ ದಿನ ದೀಪ ನೀರು ಸೆಟ್ ಆಗೋಸ್ಕರ ನೀರು ಸೆಟ್ ಆದ ಬೊಕ್ಕ ನಮ್ಮ ಆಮೆ ಉಂಡತೆ ಆಮೆನ ಪೂರ ಪಾಡ್ಗ ಟೋಟಲ್ ನಮ್ಮ ಐನ್ ಆಮೆ ಉಂಡು ರಡ್ಡು ವೈಲ್ಡ್ ಆಮೆ ಬೊಕ್ಕ ಮೂಜಿ ರೆಡ್-earedslider ಆಮೆ ಗೊತ್ತಾನೆ ಪೂರ ಗೊತ್ತುಪ್ಪು ನಮ್ಮ ಪರ ವಿವರಣೆಗಳಿಗೆ ಪೂರ ಗೊತ್ತುಪ್ಪು 10 ಆಮೆ ಇತ್ತು ನಿಮ್ಮ ಮಾಡ ಒಂಜೊಂಜಿ ಸೈವೊಂದು ಬರ್ತದೆ ಇತ್ತ ಮೂಜಿ ಆಮೆ ಓರಿದ್ರು ವ್ಯಾಪಾರದ ಬೊಕ್ಕ ಈ ವೈಲ್ಡ್ ಫಿಶ್ ಪಾಂಡ್ ಪಾಡ್ದೆ ಗೊತ್ತಂಡೆ ಹಿಡ್ದು ಬೊಕ್ಕ ಆಮೆ ಆ್ಯಕ್ಟಿವ್ ಉಂಡು ಹಿಡ್ದು ಏನಂಜಿ ಎಲ್ಲಿಯ ಟಬ್ಬರ್ದಿದ್ದಿತ್ತೆ ಹಾಗೆ ಚಿಕನ್ ಪೂರ ಫೀಡ್ ಮಾಡ್ಕೊಂಡಿತ್ತೆ ಗೊತ್ತಂಡೆ ಆಯ್ತು ಐ ಪ್ರಾಬ್ಲಮ್ ಬರ್ತದೆ ಅವು ಪೂರ ಡಿಸೀಸ್ಡ್ ಒಂಜೊಂಜಿ ಸೈ ಅಂದ ಶುರುವಾನು ಮತ್ತು ಮೂಜೋರಿದ್ದನು ಹೆಡ್ ಆ್ಯಕ್ಟಿವ್ ಉಂಡು ನಮ್ಮ ರೆಡ್-earedslider ಆಮೆ ಅಂಚ ಐಕಂದೆ ಹೊಸ ಸೆಟಪ್ ಮಲ್ಪೇರೋಸ್ಕರ ನಾನು ಫ್ರಿಡ್ಜ್ ಕಂದೀನಿ ನಮ್ಮ ಬುಜಿರ್ ಹಿಡ್ದು 50 ರೂಪಾಯಿ ಕೊಡ್ದು ನಾನು ಫ್ರಿಡ್ಜ್ ಕಂದಿನಿ ಗೊತ್ತಂಡೆ ಇಂಚಿನ ಬಾಸ್ಕಿಂಗ್ ಏರಿಯಾ ಪೂರ ಉಂಡದೆ ಅದಕ್ಕೋಸ್ಕರ ದೊಡ್ಡ ಬಾಸ್ಕಿಂಗ್ ಏರಿಯಾ ಒಂದು ಫ್ಲ್ಯಾಟ್ ಉಂಡು ಈಗಿನ ಫ್ಲ್ಯಾಟ್ ಸರ್ಫೇಸ್ ಪೂಜಿ ಒಂಚೂರು ಸ್ಲ್ಯಾಂಟ್ ಬರ್ಪುಂಡು ಗೊತ್ತಂಡೆ ಅರ್ಪುಂಡು ಸ್ಲ್ಯಾಂಟ್ ಬೈದು ಹಿಂಗೆ ಮುಲ್ಪ ತೂಜಂತೆ ಒಂದು ಸ್ಲ್ಯಾಂಟ್ ಇಂಚ ಸ್ಲ್ಯಾಂಟ್ ಉಂಡು ಅವನ ಡೈರೆಕ್ಟ್ ಸರ್ತ ಉಂಡು ಗೊತ್ತಂಡೆ ಅಂಚ ನಮ್ಗೆ ಬಾಸ್ಕಿಂಗ್ ಏರಿಯಾಗೆ ತಲ ಪ್ರಾಬ್ಲಮ್ ಇಜ್ಜಿ ಒಕ್ಕ ನಮ್ಮ ಇತ್ತ ಮುಂದೇನು ನಾನು ಮೂಲ ಪ್ಲೇಸ್ಮೆಂಟ್ ನಟುಲ್ಲ ನಮ್ಮ ಫ್ರಿಡ್ಜ್ ಇಡ ಮುಟ್ಟ ಬರ್ಪುಂಡು ಗೊತ್ತಂಡೆ ಜಾಸ್ತಿ ಈತ ಬರ್ಪುಂಡು ಒಂಚೂರು ನಂಚೆ ಪೋಡು ಕರೆಕ್ಟ್ ಪ್ಲೇಸ್ಮೆಂಟ್ ಮಂತನ ನಮ್ಮನೆ ತಾಡಿಕೆ ಬರ್ಪುಂಡು ಗೊತ್ತಂಡೆ ನೀರು ಪೂರ ಜಾಸ್ತಿ ಫಿಲ್ ಆಪ್ನ ಚಾನ್ಸಸ್ ಇಜ್ಜಿ ಇಂಚು ಮಿನಿ ತೀಂಡ ನೀರು ಬೊಕ್ಕ ಡೈಲಿ ಪರ್ಸ ಬನ್ನಗೆ ತಮೇಲೋಡು ದೆಪ್ಪೋಡು ಆಪುಂಡು ಗೊತ್ತಂಡೆ ಆಮೆ ಮಿನಿ ಇದೇ ಪೋಪುನ ಚಾನ್ಸಸ್ಲು ಉಂಡು ಮಿನಿ ನೀರು ಮಿನಿ ಫುಲ್ ಆಂಟ ಅದಕ್ಕೋಸ್ಕರ ನೆತ್ತಲ್ಲ ಇಂಡದಿಂದ ನಾಲ ಪ್ರಾಬ್ಲಮ್ ಬರೋದು ಏನು ಎನ್ನೂನು ತೂಕ ದಾದಾಪನ ಕರೆಕ್ಟ್ ಪ್ಲ್ಯಾನ್ ಗೊತ್ತಿಜ್ಜಿ ಆಯ್ನಾಯ್ತು ನಮ್ಮ ಮುಂದೇನು ಇಂಚು ಮನ್ಪೊಡು ಗೊತ್ತಾನೆ ಮಂತದ ಬೊಕ್ಕ ನಮ್ಮ ಫ್ರಿಡ್ಜಿನ ಅಂತ ಮೂಲ ಬೊಕೊಂಜಿ ಫ್ರಿಡ್ಜ್ ತೂತ ನಮ್ಮ ಬೈಪಾಸ್ ಜಾವಲೆ ಉಂಡು ಅಲ್ಪಡ್ದು ಎಂದೆಲ್ಲ ತುಂಬ ರೋಡು ಒಂಜ ಇನಿ ಬೈಯ ಮೀನಿ ಅಂದೆ ಮಾರ್ಪ ಒಂಜಿ ಜಿನ್ ರಡ್ಡು ಫ್ರಿಡ್ಜ್ ಕನವಡೊಂದುಲ್ಲ ಪ್ಲ್ಯಾನ್ ಮಂತೊಂದುಲ್ಲ ತೂಕ ಆಂಡ ಇನಿ ಪೋತು ಕನಪ್ಯಾನ್ ಫ್ರಿಡ್ಜಿನ 2 hours later ಇತ್ತ ಗಂಟೆ 5:30 ಗೊತ್ತಂಡೆ ಯಾನು 4 ಗಂಟೆಗೆ ಪೋದು ಬೈಪಾಸ್ ಪೋದು ಪಿರೊಂಜಿ ಟಬ್ ಕನ ಇದೆ ಪಂದಿ ಇತ್ತೆ ಇನಿ ಪೋ ಟಬ್ ಕನವಡೊಂದು ಪಿರೊಂಜಿ ಫ್ರೆಶ್ ಇಂಚ ವೈಟ್ ಉಂಡು ಒಂದು ಅಗ್ಗೆಲ್ಲ ಗೊತ್ತಾನೆ ಹಿಡ್ದು ಅಗ್ಗೆಲ್ಲ ಒಂದು ವಿಡ್ತ್ ಜಾಸ್ತಿ ಗೊತ್ತಾನೆ ನೆತ್ತ ಆಯ್ತಾ ಒಂಚೂರು ಹತ್ತೊಂದು ವಿಡ್ತ್ ಕಮ್ಮಿ ఒక ನೆಟ್ ಹೈಟ್ ಎಲ್ಲಿ ಆಯ್ತಾ ಹೈಟ್ ಮಲ್ಲ ಯಾನಿತ್ತ ಕನ್ಫ್ಯೂಷನ್ ಇಲ್ಲ ರಡ್ಡೇಟ್ ಓವೆನ್ ಯಾನ್ ಟರ್ಟಲ್ ಪಾಂಡ್ ಮನ್ಪೊಡೋದು ದಯಪಂಡ ನೆತ್ತ ಹೈಟ್ ಎಲ್ಲಿ ಉಂಡತೆ ನೀರು ಎಡ್ಡ ಉಂತು ಆಯ್ತಾ ಹೈಟ್ ಮಲ್ಲ ಐತ ನಮ್ಮ ಮೀನ್ ಸಾಂಖ್ಯ ಅವು ಅಂಚ ಮೈಂಡ್ ಸ್ವಿಚ್ ಆವೊಂದುಂಡು ಒಂದವ ಐಕೆ ನಾನು ಎಂಸಿಲ್ ಬರ ಪಾಡ್ದು ದೀತೆ ಎಂಸಿಲ್ ಉಣ್ಗುದುಂಡು ನಾನು ಕ್ಲೀನ್ ಮಂತದ್ದು ನೀರು ಪಾಡ್ದು ದೀವೋಡು ಇವಾಗ ಅಲ್ಪ ದೀಕ ಕೊಂಚ ಲೈಂಡ್ ದೀವೋಡು ಒಂಚ ಅಂಚ ದೀವೋಡು ಕತಾರೆ ಅಂಚದಿಂದ ಮಿತ್ತದ ತರ್ಪಲ್ ಮೀನು ಪಾಡು ಹಾಪು ಒಂಚ ಮೀನು ಪೂರ ಪೋಂಡ ಬರ್ಸಾದ ನೀರು ಜಾಸ್ತಿ ಅದು ಪಂಡ್ರ ಜೊತೆ ನೆಟ್ ಹೋಲ್ ಉಂಡು ಗೊತ್ತಾನಂದೆ ಮೂಲೊಂಚಿ ಹೋಲ್ ಉಂಡು ಅದಕ್ಕೋಸ್ಕರ ನೆಕ್ಕೊಂಚೂರು ಬೇಲೆ ಉಂಡು ಮತ್ತು ಸ್ಕ್ರೂ ಅಂದೆ ಸ್ವಲ್ಪ ಸ್ಕ್ರೂ ಪೂರ ಉಂಡು ಈ ಸ್ಕ್ರೂನ್ ಪೂರ ದೆಪ್ಪೋಡು ಹೋಲ್ ನೆಟ್ ಮಸ್ತ್ ಉಂಡು ಒಂಜಿ ರಡ್ಡು ಮೂಜಿ ಹಿಂಗೆ 4 5 ಆಜಿ ಉಂಡು ಆಜಿ ಹೋಲ್ ಉಂಡು ಕರೆಕ್ಟ್ ಇಂದೆ ಎಂದು ಎಂಜಿ 7 ಎನ್ಮ ಹೋಲ್ ಉಂಡು ಎನ್ಮ ಹೋಲನ್ನು ಕರೆಕ್ಟ್ ಮನ್ಪುಣಾಗ ನಮ್ಮ ನೆಟ್ ಆವು ಶೋಕದ ನೆಟ್ ದಾದ ಟರ್ಟಲ್ ಪಾಡ್ಗಾನೆ ಬುರ್ಚಂದ ಅವನು ಗೊತ್ತಂಡೆ ಟರ್ಟಲ್ ನೆಟ್ ಕ್ಲೀನ್ ತೋಜು ನಾವು ಟರ್ಟಲ್ ಪೂರ ನೆಟ್ಲ ಹೆಡ್ ತೋಜು ಟರ್ಟಲ್ ಬಟ್ ದಾದ ಮನ್ಪುಣ ಒಂದು ಒಂಜಿ ಅರ್ಥ ಒಂದಿಜ್ಜಿ ನಿಕ್ಲಿ ಒಂಜಿ ಕಮೆಂಟ್ ಅಂತ ಪನ್ನಿ ಒಂದು ಆವ ಅಂತ ಒಂದೊಂದು ಸಜೆಷನ್ ಮಂತ್ ಕೊರಲಿ ಯಾನ್ ಇಂಚ ದಿಯೋಡ ಅಂದೆ ಮೂಲ ಜಾಗ ಉಂಡತೆ ಮೂಲ ದಿಯೋಡ ಹತ್ತು ಅವಲ್ ದಿಯೋಡ ನಿಕ್
ಹೆಂಗೆ ಒಂಜಿ ಸಜೆಷನ್ ಕೊರಲೆ ಬೊಕ ಓ ಟಬ್ಬ ಒಂದು ಒಂಜಿ ಸಜೆಷನ್ ಕೊರಲೆ ನಮ್ಮ ಆಮೆಗೆ ಹೆಂಗಿತ್ತ ಆಮೆಗೆ ಒಂದು ಟಬ್ಬ ಒಂದು ದಯಪಂಡು ಎಡ್ಡೆ ಸ್ಪೇಸ್ ಉಂಡತೆ ಎಟ್ಲ ಸ್ಪೇಸ್ ಉಂಡು ಸ್ಪೇಸ್ ಇಜ್ಜಿಂದತ್ತೆ ನೆತ್ತ ಹೈಟ್ ಎಡ್ ಉಂಡು ಹೈಟ್ ಎಡ್ ಎತ್ತಿನ ಕಾರಣ ನಮಗೆ ಮೀನು ಸಾಂಕೆ ಎಡ್ಡೆ ಗೊತ್ತಾಂಡೆ ಹೈಟ್ ಇಜ್ಜಿರಲ್ಲ ಮಲ್ಲೆಜ್ಜಿ ಬಟ್ ಹೈಟ್ ಒಂತ ಡಿಫ್ರೆನ್ಸ್ ಅಂದರೆ ಈತ ಡಿಫ್ರೆನ್ಸ್ ಉಂಡು ಅಂದರೆ ಈತ ಹೈಟ್ ಮಿತ್ತು ನಮ್ಮ ಮೀನು ಈತು ಬಣ್ಣಗ ನೀರು ಫುಲ್ ಹಾಕೊಂಡು ಬೇಗ ನೆಟ್ಟು ಬಟ್ ನೆಟ್ಟ ಸ್ಪೇಸ್ ಉಂಡು ಏತಲ್ಲ ಗಿಡ್ಡೆ ಮುಟ್ಟ ನೀರು ಬಣ್ಣಗ ನಮಗೆ ನೀರು ದೆಪ್ಪೋಗಿ ಗೊತ್ತಾಂಡೆ ಅಂಚ ತುಗ ನಿಖಲ್ ನಾವು ಕಮೆಂಟ್ ಡಿಸೈಡ್ ಹಾಕೊಂಡು ಒಂದು ಟಬ್ಬ ಅವ ಅಥವಾ ಟಬ್ಬ ಅವ ಆಮ್ಯಾಗ ಹೋಗಿ ಬೆಸ್ಟ್ ಎಂದು ನಿಖಲ್ ಹೆಂಗೆ ಕಮೆಂಟ್ ಅಂತಲ್ಲಿ ಒಂದು ಎಡ್ಡೆ ಫ್ರೆಶ್ ವೈಟ್ ಉಂಡು ಗೊತ್ತಾಂಡೆ ಹುಳ ಎಡ್ಡೆ ಕ್ಲೀನ್ ಉಂಡು ಮುಂದೆಲ್ಲ ಕ್ಲೀನ್ ಉಂಡು ಕ್ರ್ಯಾಕಿಜಿ ಬರೋದಾಲಜಿ ಒಂಚೂರು ಕಲರ್ ಫೇಡ್ ಆಯ್ತು ನಾನು ಕಲರೇ ಎಲ್ಲ ತೂಪುಜರು ಮೀನು ಸಾಂಕನಾಗ ಮೀನು ಎಡ್ಡೆ ಸಾಂಕನ ನೆಟ್ಟು ಗೊತ್ತಾಳೆ ಎಡ್ಡೆ ಸರ್ವೈ ಅವಡು ಪ್ರಾಬ್ಲಮ್ ಇಜ್ಜ ನೀರು ಬರಲಿ ಕೈರವಲ್ಲಿ ಆತಿ ನಮ್ಮ ಆಮೆ ಪೂರ ಉಂಡದೆ ಐಟ್ ಫುಲ್ ಆಲ್ಗಿ ಪತ್ತದಿತ್ತು ಗೊತ್ತಾನೆ ನಮ್ಮ ವೈಲ್ಡ್ ಆಮೆಡತ್ತು ನಮ್ಮ ನೆಟ್ಟು ರೆಡ್-earedslider ಆಮೆಡ್ ಹಂಚನ ಆಯ್ತಾ ಪೂರ ಆಯ್ತು ಶೆಲ್ಲನ್ನು ಕ್ಲೀನ್ ಮಂತೆ ಗೊತ್ತಾಂಡೆ ಆಯ್ತಾ ಆಮೆ ಓಲ್ ಉಂಡು ಹೆಂಗೆ ತೋಜೊಂದು ಇಚ್ಚಿ ತಿಕ್ಕನ್ ಇದೇ ಶೆಲ್ ಸೂಪರ ಇತ್ತ ಕ್ಲೀನ್ ಆತನ ಶೆಲ್ಲದು ಹೆಡ್ಡ ಕ್ಲೀನ್ ಆತನ ಇಜ್ಜಿನ ಫುಲ್ಲು ಬ್ಲ್ಯಾಕ್ ಆದಿತ್ತೇನೆ ಶೆಲ್ ತೋಜೊಂದು ಇಜ್ಜಾಣ ಗೊತ್ತಾಂಡೆ ಹಂಚಾದಿತ್ತನು ಇತ್ತ ಆಮೆ ಆಕ್ಟಿವ್ ಉಂಡು ಅಲ್ಲ ಪ್ರೊಂದರ ಇಜ್ಜ ಅಂದರೆ ಮೀನನ್ನು ಪೂರ ಅಟ್ಯಾಕ್ ಮಂತು ತಿನ್ನೊಂದುಂಡು ಅಂಚೆನಿತ್ತನು ಗಿಡ್ಡೆ ವೈಲ್ಡ್ ಸಾಂಕಿಲಾಗ ಆಪನ್ ಗೊತ್ತಾಂಡೆ ಅಂದೆ ಒಂದು ಪೂರ ನನ್ನ ಶೆಲ್ ಒಂಚೆ ಆಯ್ತು ಪೋಪನ್ ಗೊತ್ತಾಂಡೆ ಪೊಕ ಮಲ್ಲ ಒಂದು ಸುರು ಆಪನ್ ನಮ್ಮ ಆಮೆ ಮಲ್ಲನಾಗ ಆ ಟಬ್ಬುಡು ಪಾಡ್ನಾಡು ಇತ್ತೆ ನೆಕ್ಸ್ಟ್ ವೀಡಿಯೋ ಆ ಟಬ್ಬುಡು ಆಮೆ ಸೆಟಪ್ ಆದ ಪುಣ್ ಗೊತ್ತಾಂಡೆ ಆ ರಡ್ಡೇಟ್ ಒಂಜಿ ಟಬ್ಬುಡು ಡಿಸೈಡ್ ಮಂತಿಚ್ಚಿ ನೀಗೆಲ್ಲ ಕಮೆಂಟ್ ದಮಿತ್ತ ಡಿಸೈಡ್ ಆಪನ ತಂದಾತಂಡು ನೀಗ ಕಮೆಂಟ್ ಅನ್ಪ್ಲೆ ಒಂದು ಅಂಡ ಅವು ಅಂಡೊಂದು ಓವು ಅಂಡಲ್ಲ ಆಪನ ನಿಂಗೆ ರಡ್ಡೇಟ್ ಒಂಜಿ ಕಮೆಂಟ್ ಅಂತ ಪಲ್ಲೆ ಒಕ್ಕ ಅವೇನೆ ಏನು ಟರ್ಟಲ್ ಪಾಂಡ್ ಮನ್ಪೆ ಹೆಡ್ಡೆ ಸೆಟಪ್ ಮನ್ಪುಗ ಪೂರ ಎತ್ತಲ್ಲ ಏನು ಕ್ಲೀನ್ ಮಂದೆ ಗೊತ್ತಾಂಡೆ ಆಯ್ತಾ ಶೆಲ್ಲನ್ನು ಪೂರ ಆಮೆದೆಂತ ಕ್ಲೀನ್ ಮಂದೆ ಒಂದು ಇತ್ತ ತಿಕ್ಕಿರ ಆಮೆ ಬೇತಾಮೆ ಉಂಡು ಅಂದೆ ಒಂಜಿ ಬೇತಾಮೆ ಇಂಚ ದೀನಾಗ ಹುಮಾಯ ಕಾಂಡು ಓಡೆ ಪೋಂಡು ಇಜ್ಜಿ ಆಮೆ ಪೂರ ತೀವ್ರತೆ ನಮ್ಮ ಹೊಸ ಪಿರೊಂಜಿ ಟಬ್ಗಂತೆ ಟಬ್ಬು ಎಂಚೊಂಡೊಂಜಿ ಕಮೆಂಟ್ ಅಂತ ಬನ್ನಿ ₹50 ಹಿಂಗೆ ಟಬ್ ತಿಕ್ಕಿಂಗತ್ತಾನೆ ಮಸ್ತ್ ಚೀಪ್ ಪ್ರೈಸ್ ಇಟ್ಟು ₹100 ನಮಗೆ ರಡ್ಡು ತೆಗಿತಾರೆ ಮಲ್ಲ ಪಾಂಡ್ ತಿಕ್ಕೊಂಡು ಪಂಡ ಕುಸರತ್ತು ಈತು ಮಲ್ಲ ಎಕ್ವೇರಿಯಮ್ ಅನ್ಪೇರ ಕಮ್ಮಿ ಇಡ್ಲ 6,000 7,000 ಮೋಟ ತಾಕೊಂಡು ಆತು ಮಲ್ಲ ಎಕ್ವೇರಿಯಮ್ ಅನ್ಪೇರ ಅದೇ ಪಂಡ ಆತು ಮಲ್ಲ ಎಕ್ವೇರಿಯಮ್ಗೆ ಕಮ್ಮಿ ಇಡ್ಲ 8 to 10 mm ಗ್ಲಾಸ್ ಬೋರ್ಡ್ ಗೊತ್ತಾನೆ ಥಿಕ್ನೆಸ್ ಆತು ದಪ್ಪದ ಗ್ಲಾಸ್ ಬೋರ್ಡ್ ಅಪ್ಪಾಗ ಮಾತ್ರ ಪಾಸಿಬಲ್ ಆಪು ಈಜಿನ ತೆಲ್ಪದ ಗ್ಲಾಸ್ ಪಾಡ್ನ ಕ್ರ್ಯಾಕ್ ಆಪುನ ಚಾನ್ಸಸ್ ಉಂಡು 6 mm ಗ್ಲಾಸ್ ಇಡ್ಬರ ಮನ್ಪು ನಾಲ್ಕು ಉಳ್ಳೇರು ಮನ್ಪು ಜರುಂದತ್ತು ಎಕ್ವೇರಿಯಮ್ ಆಪುನ್ ಬೊಕ್ಕ ಲೀಕ್ ಆದ ಕ್ರ್ಯಾಕ್ ಆನಾಗ ಪೂರ ಕಾಸು ವೇಸ್ಟ್ ಆತಿ ಈಗ ಆತು ಮಲ್ಲ ಎಕ್ವೇರಿಯಮ್ ಅನ್ಪುಣ ರೇಟ್ ಮಸ್ತ್ ಆಪುನ್ ಈಜಿನ ಕಲ್ಲಡ್ ಕಟ್ಟಣಲ್ಲ ಗಡ್ಡೆ ಕಾಸ್ಟ್ಲಿ ಆಪುನ್ ಐಕೊಂದು ಚೀಪ್ ಆ್ಯಂಡ್ ಬೆಸ್ಟ್ ನಮ್ಮ ಪಾಂಡ್ ಗೊತ್ತಾನೆ ಗುಜ್ಜಿ ರೇಟ್ ಪೋದು ತೊಂಬತ್ತು ನಾನು ತೀವ್ರತೆ ನಮ್ಮ ಫ್ರಿಜ್ ಬಾಕ್ಸ್ ಎಂಚೊಂಡೊಂಜಿ ಕಮೆಂಟ್ ಅಂತ ಬಲ್ಲಿ ಒಯ್ಟಿ ಆನೆ ಆಮೆ ಪಾಡು ಕಮೆಂಟ್ ಅಂತ ಬಲ್ಲಿ ಹೋಗಿಂತ ವ್ಲಾಗ್ ಎಂಚಾತ ನಂಜಿ ಕಮೆಂಟ್ ಅಂತ ಬನ್ನಿ ನೀವು ವ್ಲಾಗ್ ನಿನ್ನ ಇಷ್ಟ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.